ಹಾಯ್ ಇನ್ನಿತ ವ್ಲಾಗ್ ನಮ್ಮ ಬೆಂಗಳೂರು ಉಡುಪಿನ ಮಾಡರ್ನ್ ವಿಲೇಜ್ ಮುಲ್ಪ ಮುಲ್ಪ ಬೇತೆ ಬೇತೆ ಗ್ರಾಮೀಣ ಪ್ರದೇಶದ ಅಲ್ಪದ ರೀತಿ ನೀತಿ ಕಲ್ಚರ್ ಅಲ್ಪದ ಬೇತೆ ಬೇತೆ ರೀತಿದ ಕೆಲಸ ಪುರ ಎಂಚ ಮಂತು ಅಂತೀರ ಐತ ಒಂಜಿ ಮಾಡೆಲ್ ಮುಲ್ಪ ತೂವಲಿ ನಮ್ಮ ಊರ್ದ ಕಂಬ್ಳ ಯಕ್ಷಗಾನ ಪೂರಲ ಉಂಡು ಅಂಚನೆ ದುಂಬುದ ಇಲ್ಲು ಪುರ ಎಂಚೆತ್ತನ ಐನ ಮುಲ್ಪ ಬಾರಿ ಶೋಕಾದ ನಮಕ್ ತೂವಲಿ ಮಸ್ತ್ ನ್ಯಾಚುರಲ್ ಆದುಂಡು ಮಸ್ತ್ ಇಷ್ಟ ಆಪುಂಡು ನಿಕ್ಲು ಬೆಂಗಳೂರಿಗೆ ಬತ್ತಡ ದಯಮಲ್ತದ ಈ ಪ್ಲೇಸ್ಗಳವರ ಬಲ್ಲೆ ನಿಕ್ಲೆಗ್ಲ ಖಂಡಿತವಾಗ್ಲೇ ಇಷ್ಟ ಆಪುಂಡು. ಈ ಮಾಡೆಲ್ ವಿಲೇಜ್ ಉಪ್ಪುನು ಬ್ಯಾಂಗ್ಳೂರ್ದ ಜಕ್ಕೂರು ಪನ್ಪಿನ ಒಂಜಿ ಜಾಗಡ್ ಕಾಂಡ 10 ಗಂಟೆ ಇರ್ದು ಬಯ್ಯ ಒಂಜಿ 5 ಗಂಟೆ ಮುಟ್ಟ ಮುಲ್ಪ ಓಪನ್ ಉಪ್ಪುಂಡು. ಬೊಕ್ಕ ಟಿಕೆಟ್ದ ಪ್ರೈಸ್ ದುಂಬು ಗೌರ್ಮೆಂಟ್ ಮೇಂಟೈನ್ ಮಲ್ಪುನಗ ₹50 ಇತ್ತಂಡ್ಗೆ ಆಂಡ ಇತ್ತೆ ಒಂತೆ ಟೈಮ್ ಇರ್ದು ಪ್ರೈವೇಟ್ ಮಲ್ತದೆರ್ ಅಂಚಾದ್ ₹200 ಮಲ್ಲಕ್ಲೆಗ್ 200 ಬೊಕ್ಕ ಜೋಕ್ಲೆಗ್ ₹100 2 ಗಂಟೆದಾತ್ ನಮಕ್ ಉಲಾಯ್ ಟೈಮ್ ಸ್ಪೆಂಡ್ ಮನ್ಪೆ ತಿಕ್ಕುಂಡು ಆಂಡ ಟೈಮ್ ಪೋಯಿನ ಗೊತ್ತೇ ಆಪುಜಿ ಒಂದೊಂಜಿ ಮಾಡೆಲ್ ತೂನಗಲ ಏರ ಇತ್ತಿನ ಫೀಲ್ ಆಪುಂಡು ಆದ್ ನ್ಯಾಚುರಲ್ ಅದು ಉಂಡು. ಈ ದುಂಬುದ ಅಂಗಡಿ ಇಲ್ಲು ದುಂಬುದ ಗ್ರಾಮೀಣ ಭಾಗದ ಜನ ಇತ್ತಿನ ರೀತಿ ಅಕಲ ಕೆಲಸ ಐನ್ ಪೂರ ಬಾರಿ ಪೊರ್ಲಾದ್ ಮಲ್ತದೆರ್. ಪ್ರತಿ ಒಂಜಿ ಮಾಡೆಲ್ ದೆಕ್ಲ ಕೈತಲ್ ನಮ ಪೋನಗ ಐಕ್ ಬ್ಯಾಕ್ ಗ್ರೌಂಡ್ ಒಂಜಿ ಮ್ಯೂಸಿಕ್ ದೀತೆರ್.
ಇಂದು ತೂಲೆ ಏತ್ ನ್ಯಾಚುರಲ್ ಆದುಂಡು ಆಯಿನ್ ಅಲ್ಪ ರಿಯಲ್ ತೂನಗ ರಿಯಲ್ ಉಂಡ ಅಂಚನೆ ಫೀಲ್ ಆದ್ ಬುಪ್ಪುನು ನಮಕ್ ಕುಡ ಅವು ಅಂಬಿ ಇತ್ತಿನಂಚ ಐತ ಕೈತಲ್ ಅಂಚ ಪೂರ ಮಂತುದೆರ್ ಬಾರಿ ಪೊರ್ಲಾತುಂಡು ಮಸ್ತ್ ಕ್ರಿಯೇಟಿವ್ ಆದ್ ಮಲ್ತುದೆರ್. ನೆಟ್ಟ್ ಅಜ್ಜಿ ಬಾಲೆಗ್ ಫುಡ್ ತಿನ್ಪಾವೊಂದುಲ್ಲೆರ್ ಅಂಚನೆ ಕಿಚನ್ ರೂಮ್ಡ್ಲ ಒಂಜನ ಉಲ್ಲೆರ್ ಆಮೇಟ್ಲ ಒಂಜಿ ಬೇಲೆ ಮಂತೊಂದುಲ್ಲೆರ್. ಅಂಚನೆ ಬಾಲೆ ಬುಲಿಪುನಗ ಅಮ್ಮ ಆಯಿನ್ ಸಮಾಧಾನ ಮಂತುದು ಪದ್ಯ ಮನ್ಪುನಂಚಿನ ಅಲ್ಪ ಬ್ಯಾಕ್‌ಗ್ರೌಂಡ್‌ಡ್ ಸಾಂಗ್ ಪೂರ ಆಪುಂಡು ಪಾತೆರ್ನ ಪೂರ ಬರ್ಪುಂಡು ಮಸ್ತ್ ಖುಷಿ ಆಪುಂಡು ಎಂಕ್ ತೂನಗ.
ಯಾನು ಮಸಾಜ್ ಸೆಂಟರ್ ಮಿನಿ ಮಸಾಜ್ ಅಪ್ಪೋ ಇದು ಮಸಾಜ್ ತುಂಬ ವಿಡಿಯೋ ತೂವೊಂದು ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾಂಡ ನಮ್ಮ ಚಾನಲ್ಗೆ ದಯಮಂತದ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ನಿಕ್ಕಲ ಸಪೋರ್ಟ್ ನಮಕ್ ಏಪರ್ಲ ಒಪ್ಪಡು ಥ್ಯಾಂಕ್ ಯು.